ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತ ವಾರ್ತೆದ ವಿವರ ಭಾರತ ದೇಶಗೂ ಕೈತಲ್ದ ಚೀನಾ ದೇಶಡು ಕೊರೋನಾ ಸಿಕ್ಕ ಹೆಚ್ಚಾತಂಡ ಅಂಚಾದ ಕರ್ನಾಟಕಡ್ಲ ಕಟ್ಟುನಿಟ್ಟದ ಕ್ರಮಕ್ಕೂ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ನಿರ್ಧಾರದ ತೊಂದೆರ ರಾಜ್ಯ ಸರ್ಕಾರದ್ದು ಹೊಸತಾದ ಮಾರ್ಗಸೂಚಿ ಬಿಡುಗಡೆ ಮಂತದಂಡ ಭಾರತ ದೇಶಗೂ ಕೈತಲ್ದ ಚೀನಾ ದೇಶಡು ಕೊರೋನಾ ಸಿಕ್ಕ ಹೆಚ್ಚಾತಂಡ ಅಂಚಾದ ಕರ್ನಾಟಕಡ್ಲ ಕಟ್ಟುನಿಟ್ಟದ ಕ್ರಮಕ್ಕೂ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ನಿರ್ಧಾರದ ತೊಂದೆರ ರಾಜ್ಯ ಸರ್ಕಾರದ್ದು ಹೊಸತಾದ ಮಾರ್ಗಸೂಚಿ ಬಿಡುಗಡೆ ಮಂತದಂಡ ಐಎಲ್ಐ SARI ಕೇಸ್ಲೆಗ್ ಕೋವಿಡ್ ಪರೀಕ್ಷೆ ಮಲ್ಪನೋ ಕಡ್ಡಾಯ ಸೀಕದ ಲಕ್ಷಣ ಇತ್ತಿನಕ್ಲು ಅಂಚಿನಕ್ಲ ಸಂಪರ್ಕ ಮಲ್ತಿನಕ್ಲು ನನಮಿತ್ ಕೋವಿಡ್ ಪರೀಕ್ಷೆ ಮಲ್ತೊನ್ನವು ಕಡ್ಡಾಯ ಆತಂಡ ಸೀಕದಕ್ಲಿನ ಆಸ್ಪತ್ರೆ ಸಾಗವನ ಕೂಟ ಕಾರ್ಯಗು ಜಪ್ಪಡು BBMP ಜಿಲ್ಲಾ ಸುತ್ತುಡು ಕೂಟ ಕಾರ್ಯಗು ಜಪ್ಪಡು ಬೆಂಗಳೂರು ಕುಡ್ಲ ವಿಮಾನವಂತನ ತಾಣುಡು ಕೋವಿಡ್ ಹೈ ಅಲರ್ಟ್ ಘೋಷಣೆ ಮಲ್ದಂಡ ಕೇಂದ್ರದ ನಿಯಮದಂಚ 108 ರಡ್ಡದಾತ ಸಂಚಾರಿ ಜನಗಳಿಗೆ ಟೆಸ್ಟ್ ದುಂಬರಿಪಡು ಪಾಸಿಟಿವ್ ಬತ್ತಂಡ ಜಿನೋಮಿಕ್ ಸೀಕ್ವೆನ್ಸ್ ಕಡ್ಡಾಯ ಮಂತದಂಡ ಜಿಲ್ಲಾಸ್ಪತ್ರೆ ಖಾಸಗಿ ಬೊಕ್ಕ ವೈದ್ಯಕೀಯ ಕಾಲೇಜು ಆಸ್ಪತ್ರೆಲೆಡ್ ಐಸೋಲೇಷನ್ ಬೆಡ್ ದೆತ್ತದಿವಡು ಸೀಕೆ ಹೆಚ್ಚಾಂಡ ಸರ್ಕಾರಿ ಖಾಸಗಿ ಆಸ್ಪತ್ರೆಲು ಸಜ್ಜಾದುಪ್ಪಡು ಆಕ್ಸಿಜನ್ ಬೆಡ್ ಮರ್ದ್ ನಿಘಂಟು ಉಪ್ಪಡು ಆಕ್ಸಿಜನ್ ಒದಕಾವನ ನಿಘಂಟು ಮಲ್ತೊನೆರೆ 15 ದಿನಕ್ಕೊರ ಡ್ರೈರನ್ ಕಡ್ಡಾಯ ಆಸ್ಪತ್ರೆ ಡಾಕ್ಟರ್ ಬೇಲದಕ್ಲು ಬಕ ಸೀಕದಕ್ಲು ಅಕ್ಲೆನ ಸಂಬಂಧದಕ್ಲು ಇಂಚ ಮಾತರೆಗ್ಲ ಮಾಸ್ಕ್ ಕಡ್ಡಾಯ ಮಲ್ತದಂಡ ಕಟೀಲ ನಾಳನೆ ಮೇಲದ ಆಟದ ವೇಷದಾರ ಗುರುವಪ್ಪ ಬಾಯರ್ ಗುರುವಾರ ರಾತ್ರಿ ಆಟ ನಡತೊಂದುಪ್ಪನಗನೆ ಹೃದಯಾಘಾತ ಆದ ತೀರ್ನ ಬೇಜಾರದ ಸಂಗತಿ ನಡೆತದಂಡ 58 ವರ್ಷ ಪ್ರಾಯದ ಬಾಯರ್ ಕಟೀಲ ಸರಸ್ವತಿ ಸದನುಡ್ ನಡತಿನ ತ್ರಿಜನ್ಮ ಮೋಕ್ಷ ಆಟಡು ಶಿಶುಪಾಲ ವೇಷೊಡಿತ್ತೇರ ಆಟದ ವೇಷದಾರ ಗುರುವಪ್ಪ ಬಾಯರ್ ಗುರುವಾರ ರಾತ್ರಿ ಆಟ ನಡತೊಂದುಪ್ಪನಗ ಹೃದಯಾಘಾತ ಆದ ತೀರ್ನ ಬೇಜಾರದ ಸಂಗತಿ ನಡೆತದಂಡ ಕಟೀಲ ಆಟದ ವೇಷದಾರ ಗುರುವಪ್ಪ ಬಾಯರ್ ಗುರುವಾರ ರಾತ್ರಿ ಆಟ ನಡತೊಂದುಪ್ಪನಗ ಹೃದಯಾಘಾತ ಆದ ತೀರ್ನ ಬೇಜಾರದ ಸಂಗತಿ ನಡೆತದಂಡ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ 4ನೇ ಮೇಳೊಡ್ದು ಕಟೀಲ್ ಸರಸ್ವತಿ ಸದನುಡು ತ್ರಿಜನ್ಮ ಮೋಕ್ಷ ಆಟ ನಡತೊಂದಿತ್ತಂಡ ಆಟೋಡು ಗುರುವಪ್ಪ ಬಾಯರ್ ಶಿಶುಪಾಲನ ವೇಷೊಡಿತ್ತೇರ ಆಟದ ಅಖೀರಿದ ಭಾಗಡು ಪನಗಾರ್ ಹೃದಯಾಘಾತ ಆದ ರಂಗಸ್ಥಳೊಡ್ದು ಪಿದೈ ಬುಡ್ದೇರ ಅಪಗನ್ಯಾರೆನ್ ಆಸ್ಪತ್ರೆಗ್ಲಾಕೊನೊತೇರ ಆಂಡ ಅರೆನ ಜೀವ ಪೊತುನೊಂದು ವೈದ್ಯರು ತೆರಿಪಾದೇರ 58 ವರ್ಷ ಪ್ರಾಯದ ಗುರುವಪ್ಪ ಬಾಯರ್ 2013 ಕಟೀಲ್ ಮೇಳುಗು ಸೇರ್ದು ಎಡ್ಡೆ ಪುದರ್ ಪಡೆಯನ ವೇಷಧಾರ ಆದಿತ್ಯರ ಮಧು ಕೈಟಬದಂಚಿನ ಮಲ್ಲ ವೇಷ ಪಾಡೊಂದಿತ್ತೆರ ಹಿರಿಯ ವೇಷಧಾರ ತೀರ್ನೇರ್ದವರ ಆಟದ ಅಭಿಮಾನಿಲು ಬಕ ಆಟದ ಕಲಾವಿದರಿಗೆ ಭಾರಿ ಬೇಜಾರಾತಂಡ ಉಡುಪಿ ಜಿಲ್ಲೆದ ಪಡುಬಿದ್ರೆ ರಾಷ್ಟ್ರೀಯ ರಾಜಮಾರ್ಗ ಆಸ್ಪತ್ತ ಆಜೈತ ಭವ್ಯ ಪೆಟ್ರೋಲ್ ಪಂಪದ ಕರೆಂಟ್ ಕಾಮಗಾರಿದ ಪೊರ್ತುಡು 14 ವರ್ಷದ ಲಿಂಗರಾಜ್ ಪಂಪನರೆಗ್ ಕರೆಂಟ್ ಶಾಕ್ ತಾಗದ ಜಾಗೆಡೆ ತೀರ್ನ ಬೇಜಾರದ ಸಂಗತಿ ಗುರುವಾರ ಬಯ್ಯ 5 ಗಂಟೆಗೆ ನಡೆತದಂಡ ಉಡುಪಿ ಜಿಲ್ಲೆದ ಪಡುಬಿದ್ರೆ ರಾಷ್ಟ್ರೀಯ ರಾಜಮಾರ್ಗ ಆಜೈತ ಭವ್ಯ ಪೆಟ್ರೋಲ್ ಪಂಪದ ಕರೆಂಟ್ ಕಾಮಗಾರಿದ ಪೊರ್ತುಡು 14 ವರ್ಷದ ಲಿಂಗರಾಜ್ ಪಂಪನರೆಗ್ ಕರೆಂಟ್ ಶಾಕ್ ತಾಗದ ಜಾಗೆಡೆ ತೀರ್ನ ಬೇಜಾರದ ಸಂಗತಿ ಗುರುವಾರ ಬಯ್ಯ 5 ಗಂಟೆಗೆ ನಡೆತದಂಡ ಪೆಟ್ರೋಲ್ ಪಂಪದ ಅರ್ಥಿಂಗ್ ಕಾಮಗಾರಿ ಬುಲಿಚಿಲ್ಡಿತದ ಪಿಕ್ಕಾಸ್ಡ್ ಗಡ್ತೊಂದುಪನ ಪೊರ್ತುಡು ಕರೆಂಟ್ ತಾಗದಂಡ ಗುತ್ತಿಗೆ ಕಾಮಗಾರಿಗೆ ಲಿಂಗರಾಜು ಮಂಗಲಪ್ಪ ಯಲ್ಲಪ್ಪ ಬಕ ಕಿರಣ್ ಇಂಚ 4 ಜನ ಬತ್ತದಿತ್ತದ ಲಿಂಗರಾಜುಗೂ ಕರೆಂಟ್ ತಾಗದ ಜೀವ ಕೊಳೆವಂದೇರ ಮಂಗಲಪ್ಪಗ ತಾಗದ ಅಪಾಯರ್ದು ಬಚಾವಾತೇರ ಕಾಪು ಸರ್ಕಲ್ ಇನ್ಸ್ಪೆಕ್ಟರ್ KC ಪೂವಯ್ಯ ಪಡುಬಿದ್ರೆ ಸ್ಟೇಷನ್ ಅಧಿಕಾರಿ ಪುರುಷೋತ್ತಮ ಜಾಗೆಗೆ ಭೇಟಿ ಕೊಡ್ತೀರ ಪಡುಬಿದ್ರೆ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡ ಒರ್ತಿಯೇ ಇಲ್ಲಡಿತ್ತಿನ ಪುಂಜೋ ನಿರ್ವೇರು ಮುಸ್ಕು ಪಾಡ್ದಿತ್ತಿನ ಕಲ್ವೇರು ಕಂಬಗು ಕಟ್ಟದ ಪಾಡ್ದು ಅರನ ಕರಿಯಾಣಿ ಉಯ್ತದ ಇಲ್ಲಡ್ದು ಕಾಸುಬಕ್ಕ ಬಜ್ಜೆ ಕಂಡದ ಪದ್ರಾಡಾಯಿನ ಸಂಗತಿ ಬಂಟ್ವಾಳ ತಾಲೂಕು ಬರಿಮಾರ್ ಗ್ರಾಮದ ಕಡೆ ಕಾನಡ ಗುರುವಾರ ರಾತ್ರಿ 7 ಗಂಟೆಗೆ ನಡೆತದಂಡ ಒರ್ತಿಯ ಇಲ್ಲಡಿತ್ತಿನ ಪೊಂಜೋನು ಇರುವೇರು ಮುಸುಕು ಪಾಡ್ದಿತ್ತಿನ ಕಲ್ವೇರು ಕಂಬೋಗು ಕಟ್ಟದ ಪಿಟ್ಟು ಪಾಡ್ದು ಇಲ್ಲಡ್ದು ಕಂಡದು ಪದ್ರಡಾಯಿನ ಸಂಗತಿ ಬಂಟ್ವಾಳ ತಾಲೂಕು ಬರಿಮಾರ್ ಗ್ರಾಮದ ಕಡೆ ಕಾನಡ ಗುರುವಾರ ರಾತ್ರಿ 7 ಗಂಟೆಗೆ ನಡೆತದಂಡ ಬರಿಮಾರ್ ಗ್ರಾಮ ಕಡೆ ಕಾನದ ರೋಹಿತ್ ಪಂಪನರ್ನ ಬಿಡಿದಿ ಪವಿತ್ರ ಪಂಪನರಿನ ಕಂಬೋಗು ಕಟ್ಟಪಾಡ್ದು ದರೋಡೆ ಮಲ್ದರೆಂದು
ಪೊಲೀಸ್ ಸ್ಟೇಷನ್ ದೂರು ಕೊಡ್ತುಂಡು. ಇಲ್ಲಲ್ದ ಯಜಮಾನಿ ರೋಹಿತ್ ಕುಮಾರ್ ಐಸ್ ಕ್ರೀಮ್ ಫ್ಯಾಕ್ಟರಿಡ್ ಕೆಲಸ ಮಾಡ್ತೊಂದಿತ್ತದ ಬೋಡಿದಿ ಪವಿತ್ರ ಇರುವಿರ ಜೋಕ್ಲನ ಒಟ್ಟುಗು ಇಲ್ಲಡುಪ್ಪುಯರು. ಗುರುವಾರ ಜೋಕ್ಲು ಬೆದ್ರಡ್ ನಡಪುನ ಜಾಂಬೂರಿ ಕಾರ್ಯಕ್ರಮಕ್ಕೂ ಪೋದಿತ್ತೆರ. ಕಂಡನಿ ಕೆಲಸೊಡಿತ್ತೆರ ಅಂಚಾದ ಪೊಂಜ ಒಡ್ತಿಯ ಒಪ್ಪನಗ ಬಯ್ಯಗ್ ಆಜಿ ಮುಪ್ಪೇಕ್ ಮಾಡ್ಗ್ ಕಲ್ಲು ಬುಡ್ದುನ ಸ್ವರ ಕೇಂದಡ. ಐಡ್ದು ಪಕ್ಕ ಕಂಡಿಗ್ ಕಲ್ಲು ದಕ್ಕದಿತ್ತೆರ. ಮೀವೊಂದಿತ್ತಿನ ಪೊಂಜು ಪಿದೇ ಬತ್ತದು ತುನಗ ಏರ್ಲ ತೋಜಿಜ್ಜೆರ್. ಏರ್ಲ ಇಜ್ಜರಂದ್ ಬೆಂದ್ರದ ಬಾಕಿಲ್ ಪಾಡ್ಯರ ಪೊನಗ ಮುಸುಕು ಪಾಡ್ತಿನ ಇರ್ವೇರು ಒರಡ್ದೊರನೆ ಪೊಂಜೋನು ಒಯ್ತೊಂದು ಪೋದು ಜಾಲಡಿತ್ತಿನ ಕಂಗದ ಕಂಬೋಗು ನೈಲಾನ್ ಬಲ್ಲಡ್ ಕಟ್ಪಾಡ್ದು ಪೆಟ್ಟು ಪಾಡ್ದೆರ. ಕಂಟಿಲ್ದ ಕರಿಯಾಣಿ ಒಯ್ತದೆರ್. ಇಲ್ಲಲ್ದ ಉಲೈ ಪೊಗ್ಗುನಕ್ಲು ಮೇಚಿತ ಮಿತ್ತಿತ್ತಿನ 4,000 ರೂಪಾಯಿ ಬೊಕ್ಕ ಜಾಲಡಿತ್ತಿನ ಬಜ್ಜೆದ ಗೋಣಿನ ಕೊನತೆರ್. ಇಲ್ಲಡ್ ಕಬಾಟಿಡಿ ನಾಡ್ದೆರಂದು ದೂರುಡು ತಿರಿಪಾದೆರ್. ಪೊಂಜೂನು ಕಟ್ಟುಪಾಡ್ನ ಎರೆಗ್ಲ ಗೊತ್ತಾತಜಿ. ರಾತ್ರಿ 7 ಗಂಟೆಗೆ ಇಲ್ಲ ಕೈತಲ್ದಕ್ಲು ತೂದು ಕಟ್ಟುಪಾಡ್ನ ಬಲ್ಲಗಿಡ್ತದೆರಂದು ತಿರುದು ಬೈತಂಡ. ಬಿಜೆಪಿ ನಾಯಕಿ ಗಣಿಷ್ಠ ಮಾಣಿ ಜಾಗಿಗ್ ಬತ್ತದ ಸಂಗತಿ ತೆರೆದು ಈಜ ಬಗೆಟ್ ಪೊಲೀಸರಿಗೆ ಮಾಹಿತಿ ಕೊಡ್ತೆರ. ಬೆರಲಚ್ಚಿ ತೆರಿನಕ್ಲು ಬೊಕ್ಕ ಸ್ವಾನದಳ ಜಾಗಿಗೆ ಬತ್ತದ ತನಿಖೆ ನಡಪಾದಂಡ. ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡ. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಪದವಿ ಸುರೂತ ಸೆಮಿಸ್ಟರ್ ಪಾಸ್ ಫೇಲ್ದ ನನದ 10 ದಿನದ ಉಲೈ ಗೊತ್ತು ಮಲ್ಪರೆ ಕ್ರಮದ ತೊನಡೊಂದು ರಾಜ್ಯ ಮಿತ್ತ ಮಟ್ಟದ ಶಿಕ್ಷಣ ಮಂತ್ರಿ ಡಾಕ್ಟರ್ ಅಶ್ವಥ ನಾರಾಯಣ ಪಂತ್ಯರ. ಬೆಳಗಾವಿ ಸುವರ್ಣ ವಿಧಾನಸೌಧಡು ಯುಟಿ ಖಾದರ್ ಸಬಿಟ್ ದುಂಬುದೀನ ಇಸೆಯಗು ಉತ್ತರ ಕೊಡ್ದು 6 ಪಾತಿರಿಯರ. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಪದವಿ ಸುರೂತ ಸೆಮಿಸ್ಟರ್ ಪಾಸ್ ಫೇಲ್ನ ನನದ 10 ದಿನ ತೊಲೈ ಗೊತ್ತು ಮಲ್ಪರೆ ಕ್ರಮದ ತೊನೊಂದು ಮಿತ್ತ ಮಟ್ಟದ ಬರವು ಖಾತೆ ಮಂತ್ರಿ ಡಾಕ್ಟರ್ ಅಶ್ವಥ ನಾರಾಯಣ ತಿರಿಪಾದಿರ. ಬೆಳಗಾವಿ ನಡತೊಂದುಪ್ಪುನ ವಿಧಾನಸಭೆ ಅಧಿವೇಶನಡು ಗುರುವಾರ ಎದುರು ಪಕ್ಷದ ಒತ್ತು ನಾಯಕರು ಯುಟಿ ಖಾದರ್ ದುಂಬುದೀನ ಇಸೆಯುಗು ಉತ್ತರ ಕೊರ್ನ ಮಂತ್ರಿಯರು ಕುಡ್ಲ ವಿಶ್ವವಿದ್ಯಾನಿಲಯದ ಪದವಿ ಪಾಸ್ ಫೇಲ್ ಗೊತ್ತು ಮಲ್ಪನೆಟ್ ಜೇಂಕೊಂದಿತ್ತದ ಬೇಗ ಪಾಸ್ ಫೇಲ್ ಗೊತ್ತು ಮಲ್ಪರೆ ಕ್ರಮದ ತೊನಡೊಂದು ಪಂಡೆರ. ಸುರುಕು ಇಸೆಯದಿತ್ತಿನ ಯುಟಿ ಖಾದರ್ ಕುಡ್ಲ ವಿಶ್ವವಿದ್ಯಾನಿಲಯ ನನಲ ಪದವಿ ಪರೀಕ್ಷೆದ ಪಾಸ್ ಫೇಲ್ ಗೊತ್ತು ಮಲ್ಪಂದೆ ಕಲ್ಪನಕ್ಲು ಕಷ್ಟುಡುಲ್ಲೆರ ಮಾರ್ಕ್ ಲಿಸ್ಟ್ ಬರಂದೆ ಸ್ಕಾಲರ್ಶಿಪ್ ಗಡ್ಜಿ ಪಾಡ್ಯರೆ ಸಾಧ್ಯ ಆತಜಿ ಎಂದೆಡ್ದು ಸಮಸ್ಯೆ ಸೃಷ್ಟಿ ಆತಂಡು ಪಾಸ್ ಫೇಲ್ ಗೊತ್ತು ಮಲ್ಪರೆ ಕಡೆ ಸಾಯಿನ ಅಧಿಕಾರ್ಯನ ಮಿತ್ತ ಕ್ರಮದ ತೊನಡೊಂದು ಒತ್ತಾಯ ಮಲ್ತೆರ. ಕುಡ್ಲ ವಿಶ್ವವಿದ್ಯಾನಿಲಯ ನ್ಯಾಕ್ ಎ ಗ್ರೇಡೆಡ್ ಇತ್ತಂಡ ಇತ್ತ ಬಿ ಗ್ರೇಡ್ಗೆ ಜೈದಂಡ ಇಂಚ ಪಾಸ್ ಫೇಲ್ ಕಡಿಸಂಡ ನನ್ನದ ದಿನಕ್ಲೆಡ್ ಸಿ ಗ್ರೇಡ್ಗೆ ಜಪ್ಪೆರ ಉಂಡು ವಿಶ್ವವಿದ್ಯಾನಿಲಯನ ಗುಣಮಟ್ಟ ಎಡ್ಡೆ ಮಲ್ಪರೆ ಕ್ರಮದ ತೊನಡೊಂದು ಖಾದರ್ ಭಿನ್ನೈ ತೊಂಡೆರ. ಕುಡ್ಲ ವಿಶ್ವವಿದ್ಯಾನಿಲಯ ಪದವಿ ಸುರೂತ ಸೆಮಿಸ್ಟರ್ ಪಾಸ್ ಫೇಲ್ ಗೊತ್ತು ಮಲ್ಪನೆಟ್ ಜೇಂಕವನ ನೀತೆಡು ಪೋಂದುಂಡೊಂದು ದೂರ್ದು NSUI ಬೊಕ್ಕ ABVP ಸಂಘಟನೆಲು ಇಂಚಿಪ್ಪ ಪ್ರತಿಭಟನೆ ನಡಪಾದಿತ್ತ. ನಮ್ಮ ಕುಡ್ಲ ಚಾನೆಲ್ ಈ ಚಾರುಡು ಚರ್ಚಾ ಕಾರ್ಯಕ್ರಮ ನಡಪಾದಿತ್ತಂಡ. ಮಂಗಳೂರು ವಿಶ್ವವಿದ್ಯಾಲಯದಲ್ಲಿ ಇವತ್ತು ಪ್ರಥಮ ಸೆಮಿಸ್ಟರ್ ಯಾರು ಬರೆದಿದ್ದಾರೆ ಅವ್ರಿಗೆ ಇನ್ನೂ ಕೂಡ ಕೆಲವು ಸಬ್ಜೆಕ್ಟ್ ರಿಸಲ್ಟೇ ಬರಲಿಲ್ಲ. ರಿಸಲ್ಟ್ ಬರದಿದ್ದೆ ಸೆಕೆಂಡಲ್ಲಿ ಕಲಿಯುವಂಥ ವಿದ್ಯಾರ್ಥಿನಿಯರಿಗೆ ಇವತ್ತು ಗೊಂದಲಮಯ. ಈಗ ನಾನು ಪಾಸ್ ಆಗ್ತೇನೆ ಇಲ್ವಾ, ಥರ್ಡ್ ಇಯರ್ ನನಗೆ ಕಲಿಬೇಕಾ ಬೇಡವಾ. ಎರಡನೇದು ಏನಂತ ಹೇಳಿದರೆ ಸ್ಕಾಲರ್ಶಿಪ್ ಕೂಡ ಪ್ರಾಬ್ಲಮ್ ಆಗ್ತದೆ. ಸ್ಕಾಲರ್ಶಿಪ್ ಅಂದರೆ ಕೂಡ ಮಕ್ಕಳು ವಂಚಿತರಾಗ್ತಾರೆ. ಸೆಕೆಂಡ್ ಇಯರ್ ನಾವು ಸ್ಕಾಲರ್ಶಿಪ್ ಅಪ್ಲೈ ಮಾಡಬೇಕಾದ್ರೆ ಅದು ಕಟ್ಟಡ ಕಾರ್ಮಿಕರ ಮಕ್ಕಳಿರಲಿ, ರೈತರ ಕಿಸಾನ್ ಇದರ ಮಕ್ಕಳಿರಲಿ, ಬೇರೆ ಬೇರೆ ವರ್ಗ SC/ST ಅವರು ಇರಲಿ, ಅವ್ರಿಗೆ ಬೇರೆ ಬೇರೆ ಮೈನಾರಿಟೀಸ್ ಬೇರೆ ಬೇರೆ ಇಲಾಖೆ ಮುಖಾಂತರ ಇವತ್ತು ಸ್ಕಾಲರ್ಶಿಪ್ ಸಿಗಬೇಕಾದ್ರೆ ಅವರ ಪಾಸ್ ಆದ ಸರ್ಟಿಫಿಕೇಟ್ ಕೊಡಬೇಕು. ಫಸ್ಟ್ ಇಯರ್ಗೆ ಆದರೆ ಸೆಕೆಂಡ್ PUC ಮಾರ್ಕ್ಸ್ ಕಾರ್ಡ್ ಕೊಡ್ತಾರೆ. ಸೆಕೆಂಡ್ ಇಯರ್ ಬರುವಾಗ ಅವ್ರು ಫಸ್ಟ್ ಸೆಮಿಸ್ಟರ್ ಕೇಳ್ತಾರೆ, ನೀವು ರಿಸಲ್ಟ್ ಕೊಡಲಿಕ್ಕೆ ಎಷ್ಟು ತಡ ಮಾಡಿದರೆ ಇದು ಯೂನಿವರ್ಸಿಟಿ ಹೇಗೆ ಹೋಗಲಿಕ್ಕೆ ಸಾಧ್ಯ. ಮಂಗಳೂರು ಯೂನಿವರ್ಸಿಟಿ A ಗ್ರೇಡಲ್ಲಿ ಇತ್ತು, ಈಗ B ಗ್ರೇಡ್. ನಾನು ಮೊನ್ನೆ ಕೇಳಿದೆ, ನೆಕ್ಸ್ಟ್ ನ್ಯಾಕ್ ಬರೋದಿಲ್ವಾ, ಹಾಗೇನಾದ್ರು ಫಸ್ಟ್ ಗ್ರೇಡ್ ತರಲಿಕ್ಕೆ ಆಗೋದಿಲ್ಲ, ಹಾಗೆ ಹೇಳ್ತಾರೆ. ಬೇಡ, ಈಗ ಬಂದದ್ದು C ಗ್ರೇಡಿಗೆ ಹೋಗ್ತದೆ ಅಂತ ಹೇಳಿ ಆ ಪರಿಸ್ಥಿತಿಗೆ ನಾವು ಇವತ್ತು ಬಂದು ಮುಟ್ಟಿದ್ದೇವೆ. ಅದು ಮಂತ್ರಿಗಳ ಎಚ್ಚೆತ್ತುಕೊಳ್ಬೇಕು. ಈ ತಕ್ಷಣ ಈ ರಿಸಲ್ಟ್ ಅನ್ನು ಡಿಕ್ಲೇರ್ ಮಾಡಲಿಕ್ಕೆ ಕ್ರಮ ಕೈಗೊಳ್ಬೇಕು. ಮತ್ತೆ ಯಾಕೆ ಡಿಲೇ ಆಗಿದೆ, ಆ ಅಧಿಕಾರಿಗಳು ಕಠಿಣ ಕ್ರಮ ತಗೊಳ್ಳೋದು ಕೆಲಸ ಕೂಡ ಇವತ್ತು ಮಾಡಬೇಕಾಗ್ತದೆ. ಹೇಳಿ ಆ ರೀಸನ್ ಒಳಗೆ ಏನು ಹೇಳ್ತಾರೆ, NEP ಡಿಜಿಟಲ್ ಅಂತ ಹೇಳ್ತಾರೆ. ಬೇರೆ ಯೂನಿವರ್ಸಿಟಿ ಎಲ್ಲ ಕೂಡ ಅದೇ ಮಾನದಂಡ ಇರುವಂತಹ ಆ ಸಿಸ್ಟಮ್ ಅಲ್ಲಿ ಬೇರೆ ಯೂನಿವರ್ಸಿಟಿ ಎಲ್ಲ ಕೊಟ್ಟಿದ್ದಾರಲ್ಲ, ಮಂಗಳೂರು ವಿಶ್ವವಿದ್ಯಾಲಯ ಮಾತ್ರ ಯಾಕೆ ಇವತ್ತು ಡಿಲೇ ಆಗ್ತದೆ. ಆದ ಕಾರಣ ಸರ್ಕಾರ ಬಹಳ ಗಂಭೀರವಾಗಿ ಇಲಾಖೆ ಆಲೋಚನೆ ಮಾಡಿಕೊಂಡು ತಕ್ಷಣ ನಿಗದಿತ ತಾವು ಹೇಳ್ಬೇಕು ಎಷ್ಟು ದಿವಸದಲ್ಲಿ ತಾವು ಇವತ್ತು ರಿಸಲ್ಟ್ ಡಿಕ್ಲೇರ್ ಮಾಡ್ತೀರಿ, ಯಾಕೆ ಡಿಲೇ ಆಗಿ ತನಿಖೆ ಮಾಡಿ ಅಂತ ಕಠಿಣ ಕ್ರಮ ತಗೊಳ್ಬೇಕು ಪರಿಸ್ಥಿತಿ. ಮಾನ್ಯ ಸಭಾಧ್ಯಕ್ಷರೇ, ಇನ್ನು 10 ದಿನದ ಒಳಗೆ ರಿಸಲ್ಟ್ ಬಿಡುಗಡೆ ಆಗುವಂಥದ್ದಾಗುತ್ತೆ. ವಿತಿನ್ 10 days ರಿಸಲ್ಟ್ ಅನ್ನ ಅಲ್ಲ ಇನ್ನು ಮುಂದೆ ಕೂಡ ಆಗಬಾರ್ದಲ್ಲ, ಇನ್ನೇನಿಲ್ಲ, 10 ದಿನದ ಒಳಗೆ ರಿಸಲ್ಟ್ ಅನ್ನ ಬಿಡುಗಡೆ ಮಾಡೋಂಥದ್ದಾಗುತ್ತೆ, ರಿಸಲ್ಟ್ ಅನೌನ್ಸ್ ಮಾಡೋಂಥದ್ದಾಗುತ್ತೆ.
ರಿಸಲ್ಟ್ ಘೋಷಣೆ ಮಾಡೋಣ. ಓಕೆ, 10 days ನಲ್ಲಿ ಕೊಡ್ತಾರಂತೆ. ಆಧ್ಯಾತ್ಮದ ಪಂಚಾಂಗ ಉಪ್ಪುನ ಸನಾತನ ಧರ್ಮ ಶಾಸಿತ ಬೊಕ್ಕ ಬತ್ತಿನ ಧರ್ಮಲೆಡ್ದು ಸನಾತನ ಧರ್ಮ ನಾಶ ಆಪುಜಿಂದ ಜಗದ್ಗುರು ಪುರಿ ಶಂಕರಾಚಾರ್ಯರ ಶ್ರೀ ನಿಶ್ಚಲಾನಂದ ಸರಸ್ವತಿ ಸ್ವಾಮೀಜಿ ಪಂತೆರ ಕುಡ್ಲಡ ತುಳುನಾಡ ಪೌರ ಸಮ್ಮನದ ಮರ್ಯಾದೆ ಪಡೆದ ಆರು ಆಶೀರ್ವಚನ ಕುರಿಯರು. ಜಗದ್ಗುರು ಪುರಿ ಶಂಕರಾಚಾರ್ಯರ ಶ್ರೀ ನಿಶ್ಚಲಾನಂದ ಸರಸ್ವತಿ ಸ್ವಾಮೀಜಿರೆಗ್ ತುಳುನಾಡ ಪೌರ ಸಮ್ಮನದ ಲೇಸು ಗುರುವಾರ ಕುಡ್ಲದ ಬಾಳಂಬಟ್ ಹಾಲ್ಡ್ ಅಟ್ಟಣೆ ಮಲ್ತದಿತ್ತೆರ. ಲೇಸರ್ದು ದುಂಬತ್ತ ಸ್ವಾಮೀಜಿರನ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನದ್ದು ಮೆರವಣಿಗೆಡ್ ಬಾಳಂಬಟ್ ಹಾಲ್ಗ್ ಪೌರ ಸಮ್ಮಾನ ಸಮಿತಿದಕ್ಲು ಎತ್ಕೊಂಡೆರ. ಕುಡ್ಲದ ಮೇಯರ್ ಜಯಾನಂದ ಅಂಚನ್ ದುಂಬಾಳ್ತದ ಸಮ್ಮಾನ ಸಮಿತಿದಕ್ಲು ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕಿಯರು ಒಟ್ಟು ಸೇರಿದ ಶ್ರೀ ನಿಶ್ಚಲಾನಂದ ಸ್ವಾಮೀಜಿರೆಗ್ ತುಳುನಾಡ ಪೌರ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. I could go on and go. हम हिंदू राष्ट्र बनाएंगे, हम हिंदू राष्ट्र बनाएंगे, हिंदू राष्ट्र बनाएंगे, हम हिंदू राष्ट्र बनाएंगे. ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ಆಧ್ಯಾತ್ಮದ ಪಂಚಾಂಗ ಉಪ್ಪುನ ಸನಾತನ ಧರ್ಮ ಶಾಸಿತ ಇಂದೆಟ್ ಆಧ್ಯಾತ್ಮದ ಒಟ್ಟುಗು ವಿಜ್ಞಾನ ಕಲೆ ಬರವು ಮಾತ ಉಂಡು ಬೇತೆ ಧರ್ಮಡುಪ್ಪುನಕ್ಲು ಮೂಲೊಡು ಸನಾತನ ಧರ್ಮದಕ್ಲೆ ಆದಿತ್ಯನಕ್ಲು ಬೊಕ್ಕ ಬತ್ತಿನ ಧರ್ಮಲೆಡ್ದು ಸನಾತನ ಧರ್ಮ ನಾಶ ಆಪುಜಿಂದ ಸ್ವಾಮೀಜಿ ಪಂಡೆರ. ಜೋಕುಲು ಶಾಲೆಡ್ ಬರವು ಕಲ್ಪನೆಡ್ ತುಂಬು ಇಲ್ಲಡ್ ಇಲ್ಲಲ್ದಕ್ಲು ಧಾರ್ಮಿಕ ಗ್ರಂಥಲೆನ ಪಾಠ ಮಲ್ಪೊಡು ಮಠ ಮಂದಿರ ದೇವಸ್ಥಾನಲೆಡ್ಲ ಧರ್ಮ ಶಿಕ್ಷಣ ಕಲ್ಪಾವಡು ವೇದ ಪುರಾಣೋಡ್ಲ ವೈಜ್ಞಾನಿಕ ಶಿಕ್ಷಣ ಉಂಡು ಐನ ನಾಶ ಮಲ್ಪರೆ ಸಾಧ್ಯ ಇಜ್ಜಿಂದ ಪುರಿ ಶಂಕರಾಚಾರ್ಯರು ಪಂಡ್ಯರ. हिंदुओं का वेदादि शास्त्र सम्मत जो सिद्धांत है वह इस रॉकेट, कंप्यूटर, एटम, मोबाइल के युग में भी न केवल दार्शनिक अपितु वैज्ञानिक और व्यावहारिक धरातल पर भी सर्वोत्कृष्ट है. जीव का और जीव की बुद्धि का स्वभाव है तथ्य का, तत्व का, सत्य का पक्षधर होना. जब हम दर्शन, विज्ञान, व्यवहार में सामंजस्य साधकर सनातन वैदिक आर्य सिद्धांत की समीचीनता को विश्व स्तर पर ख्यापित करेंगे. ಶಾರದಾ ವಿದ್ಯಾಲಯದ ಗುರುಕಾರ್ಯರು ಪ್ರೊಫೆಸರ್ ಎಂಬಿ ಪುರಾಣಿಕ್, ಧರ್ಮದರ್ಶಿ ಡಾಕ್ಟರ್ ಹರಿಕೃಷ್ಣ ಪುನರೂರು, ವೇದಮೂರ್ತಿ ಗಿರಿಧರ ಭಟ್, ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ, ಶರವು ರಾಘವೇಂದ್ರ ಶಾಸ್ತ್ರಿ, ಡಾಕ್ಟರ್ ಎಂ ಪ್ರಭಾಕರ ಜೋಶಿ, ಸುನೀಲ್ ಆಚಾರ್, ಗೋಪಾಲ ಚೆಟ್ಟಿಯಾರ್, ಡಾಕ್ಟರ್ ಸತ್ಯಕೃಷ್ಣ, ಚಂದ್ರಶೇಖರ ಶೆಟ್ಟಿ, ಪ್ರೇಮಚಂದ್ರ, ಮಹೇಶ್ ಮೂರ್ತಿ ಸುರತ್ಕಲ್, ಶ್ರೀಕಾಂತ್ ಪಾಲ್ದಿತೊಂಡೆರ. ದಯಾನಂದ ಕಟೀಲ್ ಬಕ ಸುಧಾಕರ ಬೇಜವರ ಕಾರ್ಯಕ್ರಮ ಸುಧಾರ್ತೆರ. ಬಂಟ್ವಾಳ ತಾಲೂಕು ರಾಯಿ ಕೈತ್ರೋಡಿದ ಮಂತ್ರದೇವತೆ ಕೊರಗಜ್ಜ ಕ್ಷೇತ್ರಡು ಡಿಸೆಂಬರ್ 24 ಶನಿವಾರ ಮಂತ್ರದೇವತೆ ಬಕ ಕೊರಗಜ್ಜನ ವಡ್ಸಾದಿ ಕೋಲ ನಡಪರೆಯುತ್ತದೆ ಆಲೆಕ್ಕೊಡು ಬೇತೆ ಬೇತೆ ಕಾರ್ಯಕ್ರಮಲು ನಡ್ತೊಂದುಂಡು. ರಾಯಿ ಕೈತ್ರೋಡಿದ ಲೋಕೇಶ್ ಬಕ ಸಂಸಾರದ ನೆಲೆಟ್ ಗುರುವಾರ ಕಟೀಲು ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಸೇವೆ ಆಟ ಗೊಬ್ಬಯರು. ಇತ್ತೆ ತುಳುನಾಡ ಯಕ್ಷಾರಾಧನದ ವಿಶೇಷ ಕಾಲಾದಿತ್ತದ ತುಳುನಾಡ ಟೊರ್ಮೆಲ ಅವಲವಲು ಯಕ್ಷಗಾನ ಬಯಲಾಟ ನಡೆತೊಂದುಂಡು. ಪುದರುಪುಯಿ ದೇವಸ್ಥಾನಲೆನ ಪುದರ್ಡ್ ಸೇವೆ ಆಟದ ಮೇಳಲು ಇದ್ದದ ಭಕ್ತಿರ ಸೇವೆ ಆಟ ಪರಕೆದ ಆಟ ಗೊಪ್ಪ ಹೊಂದಿಲ್ಲೆರ. ಬಂಟ್ವಾಳ ತಾಲೂಕು ರಾಯಿ ಕೈತ್ರೋಡಿದ ಮಂತ್ರದೇವತೆ ಕೊರಗಜ್ಜ ಕ್ಷೇತ್ರಡು ಡಿಸೆಂಬರ್ 24 ಶನಿವಾರ ಮಂತ್ರದೇವತೆ ಬಕ ಕೊರಗಜ್ಜನ ವರ್ಷಾದಿ ಕೋಲ ನಡಪರೆ ಇದ್ದದ ಆಲೆಕ್ಕೊಡು ಬೇತೆ ಬೇತೆ ಕಾರ್ಯಕ್ರಮಲು ನಡೆತೊಂದುಂಡು. ರಾಯಿ ಕೈತ್ರೋಡಿದ ಲೋಕೇಶ್ ಬಕ ಸಂಸಾರದ ನೆಲೆಟ್ ಗುರುವಾರ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀದೇವಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರ. ಅಕ್ಲಿನ ಕೈತ್ರೋಡಿ ಕ್ವಾರ್ಟರ್ಸ್ ಇಲ್ಲಲ್ದ ಎದುರು ದಿವನ್ನ ಆಟೋಡು ಬಯ್ಯಗ ಚೌಕಿ ಪೂಜೆ ಆದ ಶ್ರೀದೇವಿ ಮಹಾತ್ಮೆ ಆಟ ಸುರುವಾಂಡ್ ಬೊಕ್ಕ ರಾತ್ರಿ ನುಪ್ಪು ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತದಿತ್ತೆರ. ಊರು ಪರ ಊರ್ಲೆನ ಆಟದ ಅಭಿಮಾನಿಲು ಕಟೀಲ್ ಶ್ರೀ ದುರ್ಗೆನ ಭಕ್ತಿರ ಬಕ ಲೋಕೇಶ್ ರಾಯಿ ಕೈತ್ರೋಡಿಯರ್ನ ಸಂಸಾರದಕ್ಲು ಕುಟುಂಬದಕ್ಲು ಆಟ ತುಯ್ಯರ. ಶುಂಭರು ಎಳೆಯ ಪ್ರಾಯದಲ್ಲಿ ಯೋಗ್ಯ ಗುರುಗಳ ಬಳಿಯಲ್ಲಿ ಯೋಗ್ಯತೆಗನುಸಾರವಾಗಿ ವಿದ್ಯೆಯನ್ನು ಕಲಿತಂತಹ ನಾವು ಇನ್ನು ಒಲಿದರೆ ನಾರಿ ಮುಡಿದರೆ ಮಾರಿ ನಮಗೆ ಕೆಡುಕೆ ವಿನಃ ಒಳ್ಳೆಯದಾಗುವುದಕ್ಕೆ ಖಂಡಿತವಾಗಿಯೂ ಸಾಧ್ಯ ಇಲ್ಲ.
ಒಡೆಯನಿಗೆ ಮದುವೆಯಾಗುವ ಹುಡುಗಿ ಇವಳಂತಾದ್ರೆ ಇವಳು ಸಿಕ್ಕುವಳು. ಆದ್ರೆ ಇವಳು ಲೋಕದ ತಾಯಿ ಇದ್ದಾಳೆ. ಇವಳನ್ನು ಬಯಸಿದ್ರೆ ಈಕೆ ಸಿಕ್ಕುವಳೆ. ಸಿಕ್ಕಿದರೂ ಒಡೆಯ ದಕ್ಕಿಸಿಕೊಳ್ಳುವುದಕ್ಕೆ ಸಾಧ್ಯ ಉಂಟೆ? ಎಂಆರ್ಜಿ ಗ್ರೂಪದ ಆಶಾ ಪ್ರಕಾಶ್ ಶೆಟ್ಟಿ ಸಹಾಯ ಹಸ್ತ ಯೋಜನೆದಡಿಟ್ಟು ಪಣವು ಸಾಯಪಟ್ಟುನ ಕಾರ್ಯಕ್ರಮ ಡಿಸೆಂಬರ್ 25ಕ್ಕೆ ಐತಾರ ಮಧ್ಯಾಹ್ನ ಮೂಜಿ ಗಂಟೆಗೆ ಕೂಳೂರು ಗೋಲ್ಡ್ ಪಿಂಚ್ ಮೈದಾನ ದಿವಂದುನೊಂದು ಎಂಆರ್ಜಿ ಗ್ರೂಪದ ಗುರುಕಾರ್ಯರು ಕೆ ಪ್ರಕಾಶ್ ಶೆಟ್ಟಿ ಕುಳ ಇಡು ಸುದ್ದಿ ಕೊಟ್ಟುಡು ಪಂತೆರ. ಎಂಆರ್ಜಿ ಗ್ರೂಪ್ದ ಗುರುಕಾರ್ಯರು ಕೆ ಪ್ರಶಾಂತ ಶೆಟ್ಟಿ ಕುಳಾಯ್ದ ಯಮುನಾ ಆಶಾ ಶೆಟ್ಟಿ ಸುದ್ದಿ ಕೊಟ್ಟೋಡು ಪಾತಿರ್ದು ಎಂಆರ್ಜಿ ಗ್ರೂಪ್ದ ಆಶಾ ಪ್ರಕಾಶ್ ಶೆಟ್ಟಿ ಸಹಾಯ ಹಸ್ತ ಯೋಜನೆದಡಿಟ್ಟು ಪಣವು ಸಾಯಪಟ್ಟುನ ಕಾರ್ಯಕ್ರಮ ಡಿಸೆಂಬರ್ 25ಕ್ಕೆ ಐತಾರ ಮಧ್ಯಾಹ್ನ ಮೂಜಿ ಗಂಟೆಗೆ ಕೂಳೂರು ಗೋಲ್ಡ್ ಪಿಂಚ್ ಮೈದಾನ ಒಂದು ಮೂಜನೇ ವರ್ಷದ ಸವಲತ್ತು ಕೊರ್ಪನ ಕಾರ್ಯಕ್ರಮ ಆದಿತ್ತದ ದಕ್ಷಿಣ ಕನ್ನಡ ಒಡಿಪು ಕಾಸರಗೋಡು ಜಿಲ್ಲೆಲೆನ 1400 ಕುಟುಂಬಲೆಗೆ ನಲ್ಪ ಸಂಘ ಸಂಸ್ಥೆಲೆಗೆ ಒಟ್ಟು 2 ಕೋಟಿ 75 ಲಕ್ಷ ರೂಪಾಯಿನ ಪಣವು ಸಾಯದಲ್ಲಿ ಕೊಡು ಪಟ್ಟಣೊಂದು ಪಂಡಿರ. ಈ ಸರ್ತಿ ಸಾಯಕ ಯೋಜನೆದಡಿಟ್ಟು ಸಾಯಕೆಂದು ಬೈದಿನ ಅರ್ಜಿಲೆನ ಪಿಂದದ ಅರ್ಜಿ ಪಾಡ್ನಕ್ಲನ ಇಲ್ಲಡಿಪೋದು ಅಲ್ತ ಸ್ಥಿತಿಗತಿ ತೆರೆಯೊಂದು ಎನ್ಮದಿನತ ಅಜಪು ಸಮಿತಿ ಪಲದ ತೊನ್ನಕ್ಲೆನ ಅಜತದಂಡ ಸೇವಾ ಕಾರ್ಯಲೆನ ನಡಪ ಒಂದು ಪನಗ ಸಂಘ ಸಂಸ್ಥೆನ ಲೆಕ್ಕೋಗು ದೆತೊಂದುಂಡು ಜಾತಿ ಧರ್ಮಲೆನ ಲೆಕ್ಕೋಗು ದೆತೊನೊಂದೆ ಸಾಯಕರೊಂದುಂಡೊಂದು ಪ್ರಕಾಶ್ ಶೆಟ್ಟಿ ಪಂಡ್ಯರು. ಆಶಾ ಪ್ರಕಾಶ್ ಶೆಟ್ಟಿಯ ಸಹಾಯಧನ ಈ ಒಂದು ಯೋಜನೆಯ ಅಡಿಯಲ್ಲಿ ಸುಮಾರು 3 ವರ್ಷದ ಕೆಳಗೆ ಅಂದರೆ 2019ನೇ ಇಸ್ವಿ ಡಿಸೆಂಬರ್ ತಿಂಗಳಲ್ಲಿ ನನ್ನ ಪ್ರಕಾಶ್ ಅಭಿನಂದನೆ 60ನೇ ವರ್ಷದ ಒಂದು ಹುಟ್ಟುಹಬ್ಬವನ್ನು ಈ ಒಂದು ಉಡುಪಿ ಮತ್ತು ದಕ್ಷಿಣ ಕನ್ನಡ ಜಿಲ್ಲೆ ಹಾಗೆ ಕಾಸರಗೋಡು ಜಿಲ್ಲೆಯವರು ಮತ್ತು ಹೊರ ಊರಿನವರು ಮತ್ತು ಪರ ಊರಿನವರು ಮತ್ತು ಪರದೇಶದವರು ಎಲ್ಲ ನನ್ನ ಆತ್ಮೀಯರು, ಗೆಳೆಯರು, ಹಿತೈಷಿಗಳು ಎಲ್ಲರೂ ಸೇರಿ ಒಂದು ದೊಡ್ಡ ಕಾರ್ಯಕ್ರಮವನ್ನು ಯೋಜಿಸಿ ಅದು ನಮ್ಮ ದುರ್ಮೆ ಸುರೇಶಣ್ಣನವರ ನೇತೃತ್ವದಲ್ಲಿ ಒಂದು ಇತಿಹಾಸವನ್ನು ಸೃಷ್ಟಿಸಿದಂಥ ಒಂದು ಕೆಲಸವನ್ನು ಗೋಲ್ಡನ್ ಸಿಟಿಯಲ್ಲಿ ಮಾಡಿದ್ದಾರೆ. ಅದರ ಸಲುವಾಗಿ ನಾನು ಆ ಕಾರ್ಯಕ್ರಮದ 1 ವಾರದ ಮೊದಲು ನಾನೊಂದು ಸಂಕಲ್ಪ ಮಾಡಿಕೊಂಡೆ. ನನ್ನಿಂದ ಈ ಭಾಗದ ಗ್ರಾಮೀಣ ಪ್ರದೇಶದಲ್ಲಿ ಆರ್ಥಿಕವಾಗಿ ಹಿಂದುಳಿದವರಿಗೆ ಅವರಿಗೆ ಅವರ ಕಷ್ಟಕ್ಕೆ ಸಹಾಯ ಆಗಬೇಕು. ಸರಿಯಾದ ಸಮಯದಲ್ಲಿ ಸರಿಯಾದ ರೀತಿಯಲ್ಲಿ ಸರಿಯಾದವರಿಗೆ ನನ್ನಿಂದ ನನ್ನ ಸಂಸ್ಥೆಯಿಂದ ಸುಮಾರು 1 ಕೋಟಿ ರೂಪಾಯಿ ವರ್ಷಕ್ಕೆ ಸಹಾಯಧನ ಮಾಡಬೇಕು ಅನ್ನುವ ಒಂದು ನಿರ್ಧಾರವನ್ನು ತಗೊಂಡೆ. ಗುರ್ಮೆ ಫೌಂಡೇಶನ್ ಗುರುಕಾರ್ಯರು ಗುರ್ಮೆ ಸುರೇಶ್ ಶೆಟ್ಟಿ ಸುದ್ದಿ ಕೊಟ್ಟೊಡಿತಾರೆ. ತುಳುನಾಡ್ದ ಜನಪದ ಸಾಸದ ಗುಬ್ಬು ಕಂಬುಲದ ಬಗೆಟ್ ಕೇಂದ್ರದ ಸಂಸ್ಕೃತಿ ಮಂತ್ರಾಲಯ ಪೋಸ್ಟರ್ ಒಂಜೇನ ಐತ ಟ್ವಿಟರ್ ಖಾತೆಡು ಪಾಡ್ದಂಡ ಐಟ್ ಜೀವಮಾನುಡು ವರಾಂಡಲ ಕಂಬುಲ ತೋಡೊಂದು ಪಂತಡ ಒಂದು ಕಂಬುಲ ಅಭಿಮಾನಿಲನ ಮೆಚ್ಚಿಗೆಗೆ ಸಂದದಂಡ.
ತುಳುನಾಡದ ಜನಪದ ಸಾಸದ ಗುಬ್ಬು ಕಂಬಲದ ಬಗೆಟ್ ಕೇಂದ್ರದ ಸಂಸ್ಕೃತಿ ಮಂತ್ರಾಲಯ ಪೋಸ್ಟರ್ ಒಂಜೇನು ಐತ ಟ್ವಿಟ್ಟರ್ ಖಾತೆಡ್ ಪಾಡ್ತಂಡ ಐಟ್ ಜೀವಮಾನಡು ವರಾಂಡಲ ಕಂಬುಲ ತೋಡೊಂದು ಪಂತಂಡ ಕಂಬುಲ ತುಳುನಾಡ ರೈತ ಸಮುದಾಯದ ಬಾರಿ ಮೆಚ್ಚುಗೆದ ಗುಬ್ಬಾದುಂಡು ವರ್ಷದ ಗುಬ್ಬಾದ ಕಂಬುಲ ದೀವನ್ವೆರ 150 ಜೋಡು ಎರುಕುಲು ತರಬೇತಾದ ಕಂಬುಲುಡು ಪಾಲ್ದತೊನ್ವಾಂದು ಪೋಸ್ಟರ್ಡ್ ಬರೆದು ಪಾಡ್ದೆರ ಗ್ರಾಮದಕ್ಲಿಗ್ ಬೊಕ ತಿರ್ಗಾಟದಕ್ಲಿಗೊಂದೊಂಜಿ ಮದಪಂದಿನ ಸಂದರ್ಭ ಆದಿತ್ತದ ನಿಕುಲು ಎಂದೆರ್ತಲ ದುಂಬು ಎಪ್ಪಾಂಡಲ ಕಂಬುಲ ತೂತರಂದು ಪ್ರಶ್ನೆ ಪಾಡ್ದಂಡ ಗೇಮ್ಸ್ ಆಫ್ ಇಂಡಿಯಾ ಬೊಕ ಅಮೃತ ಮಹೋತ್ಸವ #ಡ್ ಮಲ್ತಿನ ಟ್ವೀಟ್ನ ಪಾಕ ಜನ ಪಿರ ಟ್ವೀಟ್ ಮಲ್ತದಿತ್ತದ ಮೆಚ್ಚಿಗೆ ಬೊಕ ಅಭಿಪ್ರಾಯ ಪಾಡ್ದೇರ ಕೇಂದ್ರ ಸಂಸ್ಕೃತಿ ಇಲಾಖೆದ ಕಂಬುಲ ಬಗೆತ ಟ್ವೀಟ್ಗೆ ಕಂಬುಲದ ಅಭಿಮಾನಿಲು ಖುಷಿ ತೆರಿಪಾದೇರ ಇತ್ತೆ ದೂದು ಪನ್ಪುನ ಬೆಟ್ಟಿಂಗ್ ಇಜ್ಜಾಂದಿನ ಕಲ ಇಜ್ಜಿಂದೆ ಪನೊಲೆ ಒಂದು ತುಳುನಾಡ ಜನಪದ ಸಾಸದ ಗುಬ್ಬು ಕೋರಿದ ಕಟ್ಟಡು ಜೋರಾದ ನಡಕೊಂಡು ಆಂಡ ಕೇಪು ಉಲ್ಲಾಲ್ದಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಕಜಂಬು ಜಾತ್ರೆಡ್ದು ಬೊಕ್ಕ ನಡಪುನ ಕೋರಿದ ಕಟ್ಟ ದೂದು ಇಜ್ಜಂದೆ ಸಂಪ್ರದಾಯಡು ನಡಪುನೇನು ತೂವಲಿ ಇತ್ತ ಬೆಟ್ಟಿಂಗ್ ಇಜ್ಜಾಂದಿನ ಕಲ ಇಜ್ಜೆಂದೆ ಪನೊಲಿ ಏರ್ಗೆಂದುವೆರು ಎರನಗೆಂದುಂಡು ಇಂಚ ಗುಬ್ಬುಲ್ ಸೇರ್ನಂಚ ಪ್ರತಿಯೊಂಜಿ ಇಟ್ಲ ಇತ್ತೆ ದೂದು ಪನ್ಪುನ ಬೆಟ್ಟಿಂಗ್ ನಡಪುನೆಂತುವಲಿ ತುಳುನಾಡ ಜನಪದ ಸಾಸದ ಗುಬ್ಬುಲೆಡ್ ಒಂಜಿ ಕೋರಿದ ಕಟ್ಟ ಆದಿತ್ತದ ಇಂದೆಟ್ ಬೆಟ್ಟಿಂಗ್ ಕಟ್ಟುನ ಜೋರುಂಡು ಹೆಚ್ಚಿನ ಮಾತ ವರ್ಷಾದಿ ಕೋಲ ನೇಮದ ಪಗ ಕೋಡ್ತಟ್ಟ ನಡಪುಂಡು ಕಾಲಾದಿ ನೇಮ ಸುರು ಆಪುನೆಡ್ದುಂಬು ಕೋರಿಗುಂಟ ಪನ್ಪುನ ಕ್ರಮ ಉಂಡು ಅಂಚಾದ ಕೋರಿದ ಕಟ್ಟ ನಡಪುಡೆ ಧಾರ್ಮಿಕ ನಂಬಿಕೆಡ್ ನಡಪುನ ಇಂಚಿನ ಕೋರಿದ ಕಾದಾಟುಡು ಲಕ್ಷಗಟ್ಲೆ ರೂಪಾಯಿ ಒಂಜಿ ಕ್ಷಣ ತೌಲೈ ಬೆಟ್ಟಿಂಗ್ ರೂಪಡು ಕೈ ಬದಲ್ತುನುಂಡು ಅದೃಷ್ಟ ಇತ್ತಿನ ಎದಾಲ ಕಷ್ಟದಂತೆ ಕಾಸ್ಕೊನದು ಪೋಪೆ ಅಂಚನೆ ಅವೇತು ಜನ ಸೋತುದು ಕಾಸ್ಕಳೆ ಒಂದು ಇಲ್ಲಲ್ದ ಸಾದಿಪತನಕುಲ್ಲ ಉಲ್ಲೇರ ಆಂಡ ಬಂಟ್ವಾಳ ತಾಲೂಕು ಕೇಪುದ ಉಲ್ಲಾಲ್ದಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಕೋರಿದ ಕಟ್ಟ ಇಂದೆರ್ದು ಮಾತ ಭಾರಿ ಸೇಸಾದುಂಡು ಜೋಕ್ಲೆನ ಪರಕೆದ ರೂಪಡು ದೇವರಿಗೆ ಅರ್ಪಣೆ ಮಲ್ಪುನ ಈ ಸೇಸ ಧಾರ್ಮಿಕ ಸಂಪ್ರದಾಯ ಒಪ್ಪುನ ಜಾತ್ರೆ ನಡೆದಿ ಬೊಕ್ಕ 4 ದಿನ ಕರೆದ ದೇವಸ್ಥಾನ ಕೈತಲ್ದ ಮಲರಾಯ ದೈವಸ್ಥಾನದ ಎದುರುದ ಕಂಡುಡು ದೂದು ಇಜ್ಜಾಂದಿನ ಕೋರಿದ ಕಟ್ಟ ನಡಪುಂಡು ಮೂಜಿ ಹತ್ತಂಡ ಪಾಕದಿನ ನಡಪುನ ಕೋರಿದ ಕಟ್ಟಡು ಸಾರ ಸಾರ ಕೋರಿಲು ಕಾದುನ ಸೋಪುನ ಪಾರುನ ತೂವಲಿ ಮುಲ್ಪದ ಕಟ್ಟಡು ಬಂಟೆ ಕೋರಿದ ಯಜಮಾನರಿಗೆ ಸೋತನ ಹತ್ತಂಡ ಸೈತನ ಕೋರಿದಿಕ್ಕೊಂಡು ಬೇತದಾಲ ಕಾಸ್ತಿಕ್ಕಂದ ಈ ಸರ್ತಿ ಕೋಡ್ದಟ್ಟ ಬುಧಾರ ಶುರುವಾದಿತ್ತದು ಶುಕ್ರವಾರ ಮಠ ನಡಪುಂಡು ಅಕೀರಿಗೆ ಮಲರಾಯನೇಮ ನಡಪುಂಡು ಕೇಪು ಜಾತ್ರೆ ಧನು ಸಂಕ್ರಮಣದಾನಿ ಕೊಡಿಯೇರುದು ಮನದನಿ ಕಜಂಬು ಜಾತ್ರೆ ಭಾರಿ ವಿಶೇಷ ಇಡೀ ದೇಶದ ಒಂಜಿ ವಿಶೇಷ ಆಯ್ನಂಚಿನ ಒಂಜಿ ಸಾಂಪ್ರದಾಯಿಕವಾಯಿನ ಒಂಜಿ ಕ್ಷೇತ್ರ ಕೇಪು ಅವಳು ಒಂಜಿ ಕಜಂಬು ಜಾತ್ರೆ ಜೋಕ್ಲೇನು ಅಪ್ಪೆಗೆ ಅರ್ಪಿಸೋಂಚಿನ ಒಂಜಿ ಜಾತ್ರೆ ಅವು ಧನು ಸಂಕ್ರಮಣದ ಮನದನಿ ಅದು 5 ದಿಕ್ಕ ಸಂಕ್ರಮಣದಾನಿ ಕೊಡಿ ಏರುದು 5 ದಿನ ಕೊಡಿ ಇತ್ತದು 5ನೇ ದಿನ ತಾನಿ ಕೊಡಿ ಜಾದು 3 ಕೋರಿದ ಕಟ್ಟ ಅಂಡ ಮಾತೆರೆಗ್ಲ ಕೋಲಿ ಅಂಕ ಅಂದ ಪಂಡ ಒಂಜಿ ಭಯಂಕರ ಒಂಜಿ ವಿಶೇಷ ಆಪುಂಡು ಅಂಡ ಮುಲ್ಪದ ಒಂಜಿ ಕೋಲಿ ಅಂಕ ಭಾರಿ ವಿಶೇಷದ ₹1 ಜೂಜುಲೆಜ್ಜರ್ಲೆ ಒಂಜಿ ಒವ್ವೇ ಗಲಾಟೆ ಚರ್ಚೆ ಓ ವಿಷಯ ಬರಂದೆ ಒರಿಯರ್ದೋರಿ ಕೋರಿ ಕಟ್ಟದು ಖಾಲಿ ಕೋರಿನ ಮಾತ್ರ ಕಟ್ಟದು ಕೊಣಪುಣಂಚಿನ ವಿಶೇಷ ಒಂಜಿ ಜಾತ್ರೆ ಕೋಲಿ ಅಂಕ ಈ ಕೇಪುದ ಇಟ್ಟು ಅನೇಕ ಇತಿಹಾಸ ಉಂಡು ಈ ಕೇಪುದ ಕಟ್ಟಡ ಅವತ್ತೊಂದು ಜಾತ್ರೆ ಇಡುಗುರ ಅಂಚನೆ ಈ ಕೋರಿ ಕಟ್ಟಣ ಇಡೀ ನಮ್ಮ ಕರ್ನಾಟಕದ ಅಲ್ಪ ಇಡೀ ದಕ್ಷಿಣ ಕನ್ನಡದ ಫುಲ್ಲು ಜನ ಕರ್ನಾಟಕದ ರಾಜ್ಯದ ಮೂಲೆ ಇಟ್ಟು ಈ ಕಟ್ಟಗುಂಜಿ ಬರ್ಪುನಂಚಿನ ವಿಶೇಷತೆ ಮುಂದೆ ಬೆದ್ರಡ ನಡತೊಂದುಪ್ಪುನ 25ನೇ ಅಂತಾರಾಷ್ಟ್ರೀಯ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಸಾಂಸ್ಕೃತಿಕ ಜಾಂಬೂರಿದ 2ನೇ ದಿನ ಗುರುವಾರ ಕಾಂಡೆ ಒರ್ಬೊಡ್ದು ರಾತ್ರಿ ಮುಟ್ಟ 5 ವೇದಿಕೆಲಿಡ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತಂಡ ಬೆತ್ರಡ ನಡತೊಂದುಪ್ಪುನ 25ನೇ ಅಂತಾರಾಷ್ಟ್ರೀಯ ಸ್ಕೌಟ್ಸ್ ಅಂಡ್ ಗೈಡ್ಸ್ ಸಾಂಸ್ಕೃತಿಕ ಜಾಂಬೂರಿದ 2ನೇ ದಿನ ಗುರುವಾರ ಕಾಂಡೆ ಒರ್ಬರ್ದು ರಾತ್ರಿ ಮುಟ್ಟ 5 ವೇದಿಕೆಲಿಡ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ನಡೆತಂಡ ವನಜಾಕ್ಷಿಕೆ ಶ್ರೀಪತಿ ಭಟ್ ಚಾವಡಿಡ್ ಪುದರುಪೊಯ್ ಸಂಗೀತ ಕಾರ್ಯಬಕ ಸಂಗೀತ ಸಂಯೋಜಕರ ಶಂಕರ್ ಮಹದೇವನ್ ಬಕ ಕೂಟದಕ್ಲು ಸಂಗೀತ ರಸ ಸಂಜೆ ಕಾರ್ಯಕ್ರಮ ನಡಪಾದ ಕುರಿಯರ ಹಿಂದಿ ಬಕ ಕನ್ನಡ ಭಾಷೆದ ಪದ ಸೇರಿದ ಬೇತೆ ಭಾಷೆಲಿನ ಪದಕ್ಲೆನ್ ಪಂಡದು ಈ ಕೂಟದಕ್ಲು ಸಂಗೀತ ಅಭಿಮಾನಿಲನ ಮನಸ್ಸಿಗೆ ಖುಷಿ ಕೊರಿಯರ ಭುಜಂಗ ಪಿಂಗಲ ಸ್ಫುರತ್ಪಣ ಮಣಿಪ್ರಭಾ ಕದಂಬ ಕುಂಕುಮದ್ರವಪ್ರಲಿಪ್ತ ದಿಗ್ಗಭೂಕೆ. My young soldiers, my young protectors of the country,
You are the future of India. Come on, a hand for you people. Come on. I would like to salute each one of you and sing the next song as a dedication to our country, India. मैं ये प्रार्थना करूंगा कि आप सबके लक्ष्य पूरा हो और इंडिया का नाम आप जग भर में, you take India and make India proud all over the world. For India. Let me see you wave for our country. Come on. Wow, look at this. Hey, pretty woman, dekho dekho na, pretty woman. Pretty woman, dekhte ho na, pretty woman. Bam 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 bam. Bam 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 bam. अतिरथ महारथ सारणे अतिरथ महारथ सारणे ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು